Hey fam ಮಾತರಿಗಳು ನಮಸ್ತೆ ಆ್ಯಂಡ್ ವೆಲ್ಕಮ್ ಬ್ಯಾಕ್ ಟು ಡೇ 2 ವ್ಲಾಗ್. ಇಲ್ಲಿದ್ದ ವ್ಲಾಗ್ ದಾಲಿಜ್ಜಿ ನಾನು ರೂಮ್ ಹುಡು ಏತ್ ಕಂಟೆಂಟ್ ಮಲ್ಪ ಸೊ ಅಲ್ಲಿ ಸೈನಿಕಲ್ಲ ಓನರ್ಲ ತೋಟಕ್ಕೆ ಬೈದ ಈಗಲ್ಲ ನಾನು ಅಕ್ಕಲು ಬಾಲೆಯಲ್ಲಿ ಜೋಕ್ಲಿ ಪಡ್ಲ ತೋ ಬತ್ತದು ಇಲ್ಲಿ ರೂಮ್ ಬುಡ್ದು ಪಿದೆ ಇವತ್ತಲ್ಲ ಪಂಡ ತೋಟಕ್ಕೆ ಓನರ್ಲ ತೋಟಕ್ಕೆ ಬತ್ತ ಈನ ಪೂರ ನರ್ತೀರು ಓನರ್ ಪನ್ ಪೈಕ್ ತುಂಬು ಏರ್ ಮತ್ತು ಚಾನಲ್ ಸಬ್ಸ್ಕ್ರೈಬ್ ಹಚ್ಚಾರ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಅಲ್ಲಿ ಸಬ್ಸ್ಕ್ರೈಬ್ ಆಯಾರಿಲ್ಲ ನಾನು ನೆಕ್ಸ್ಟ್ ಆಲ್ ಪಾಡ್ಲ ವೀಡಿಯೋದ ನೋಟಿಫಿಕೇಶನ್ ಇಕ್ಲೆ ಬರ್ಕೊಂಡು ಬೇಗ ಬೇಗ ಲೈಕ್ ಮಲ್ಪೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಲ್ಲೊಂದು ರೀತಿ ವ್ಲಾಗಲ್ಲಿ ಸ್ಟಾರ್ಟ್ ಮಲ್ಪಗ ಮಸ್ತ್ ಡಿಲೇ ಮಲ್ಪುಜಿ ಆಯ್ಲತ್ತು ಬೇಗ ಬೇಗ 10 ಮಿನಿಟ್ಸ್ ಲೈವ್ ವ್ಲಾಗನ್ನು ಎಂಡ್ ಮಲ್ಪೋಡು ಪಪುಷು ಲೆತ್ತೊಲ್ ಬರೋದಿಲ್ಲ ಅಮ್ಮಮ್ಮಲ್ದು ಇಲ್ಚಿಡು ಅಕ್ಕ ಬಾಲೆ ಹಂಚಮ ಓಕೆ ಆಯ್ತು ತೋಪವೇ ಓನರ್ ದಾದಾಪುರ ನಡ್ತೇರು ಬಂದು ಒಕ್ಕ ಒಂದು ಆರ್ನ ತೋಟ ಈ ಪೆಕ್ಕಿಡು ಆರ್ನ ಅಣ್ಣನ ತೋಟ ದೊಡ್ಡ ತೋಟ ಅಲ್ಲಿ ಚಿಕ್ಕ ಪಪ್ಪ ಇತ್ತೆ ಖಾಲಿ ಹಾಯ್ ಮಪ್ಪು ಹಾಯ್ ಇತ್ತಲಿಲ್ಲ ಜ್ವರ ಸರಿ ಅಂಡ ಇಲ್ದ ಪಾತೀರ ಬಾಬುಶು ಇಲ್ಲ ವೀಡಿಯೋ ಮಲ್ಪಲ ಪಾತಿರ ಬಂಡತ ಪಾತಿರಕ್ಕೆ ಮೂಲಲ್ಲಿ ಚಿಕ್ಕದ ಗಿಡ ಎಲ್ಲ ತೋಟದಲ್ಲೇ ಕಲ ಯಾನು ಈ ವಿಡಿಯೋಡ್ದಾಯ ಪಾತಿರಿச்சு ಪಂಡ್ಲೆಂಗೆ ಅಕ್ಕ ಇಪ್ಪನಾಗ ವಿಡಿಯೋಡ್ ಪಾತಿರ ಸರಿಯಾಗಿ ಒಂದು ಇಚ್ಚಾಡ ಬಟ್ ಅವ್ರು ಪನೊಂದಿತ್ತೀರಿ ಪಾತಿರ ಮಾತ್ರ ತವರಿಯಾಗ ನಾವು ರೀಚ್ ಆಪನು ನಾವು ಆಕಲ್ ದಾದ ಪನ್ಪಿರು ಮೊಕಲ್ ದಾದ ಪನ್ಪಿರು ಅವ್ರು ಯೋಚನೆ ಮಾಡ್ತಾರೆ ಏರ್ ದಾದ ಪನ್ಪಿರು ಪಂದ ಮಂಡಿಗೆ ಚೆಂದ ಪನೊಂದಿತ್ತೀರಿ ಅಂಚ ಇಲ್ಕು ಬುಕ್ಕಾಡ ಹರಿಪನಾಗ ಪಾತಿರೋಡು ಪನ್ನೋನ ದುಃಖ ಯಾನು ಈ ಬ್ಲೋಗುಡು ಯಾನು ಓನ್ ವಾಯ್ಸ್ ವೀಡಿಯೋ ಮಲ್ಪಿನಾಗಲ್ಲಿ ಸರಿ ಅಲ್ಪನೆ ವಾಯ್ಸ್ ಕೊರ ಶುರು ಅಂತೀನಿ ಈಗ ನಾನು ವೀಡಿಯೋ ಮಲ್ತು ಬೊಕ್ಕ ವಾಯ್ಸ್ ಕೊರ್ಕ ಪಂದೇನೋ ಅಂದಿತ್ತೆ ಬಟ್ ಆರೆಂಕು ಆತು ಮೋಟಿವೇಟ್ ಮಲ್ತನ ಹಿಡ್ದು ಬೊಕ್ಕ ಎಂಕು ಸರಿ ಆಯ್ತು ಯಾನು ದಾದ ಹೊಡು ನಮ್ಮ ಮಕ್ಕಳತ್ತ ಬಿದ್ದೇದಕ್ಲತ್ತ ಅಂದು ಕೂಡ ಯಾನು ನೆಕ್ಸ್ಟ್ ಎಲ್ಲ ವಾಯ್ಸ್ ಕೊರಿಯೇ ಒಂದು ಚಿಕ್ಕದ ಗಿಡ ಮಲ್ಲ ಒಂದು ಮಲ್ಲಡ ಅಪ್ಪ ತೆಲ್ಲಿಡೆ ಅಪ್ಪು ನಲ್ಚಿನ ಕಷಿತ ಒಂದು ಚಿಕ್ಕು ಒಂದೊಂಜಿದೆ ಬಟ್ ದಾದಲ್ದು ಗೊತ್ತಿಜ್ಜಿ ಏನೊಂದು ಜೆಡ್ಡೆ ಫ್ರೂಟೇ ಆದಿಪ್ಪು ಕತ್ತಲೆ ಮುಗಾಲುಂಡು ಬರ್ಸ ಬರ್ಪುನ ಅಂದಾಜು ಉಂಡು ಅಂಡ ಚಿಟ್ಟೆ ಪೂರ ಪೋಪುಲು ಅಂಚದು ಚಿಟ್ಟೆ ಇತ್ತಿಂದ ಬರ್ಸ ಬರ್ಪುಜಿ ಅನ್ಪೇರು ತೆರೆ ಗೊತ್ತು ದೇ ಮುಲ್ತಲೆ ಹಾಯ್ ಮಪ್ಲೆ ಹಾಯ್ ಅಲ್ಪ್ಲೆ ಹಾಯ್ ಕಮೂಲು ಹೊಲ್ಚಿ ಕುಕ್ಕುದ ಗಿಡ ನಡ್ತೇರೆ ಮತ್ತೆ ಒಂದು ಸುಮಾರು ಟೈಮ್ ಮಾಡಿದೆ ನಡ್ದು ಈತ್ ಮಲ್ಲಾಂಡು ಎಲ್ಲೇ ಗಿಡ ತಿತ್ತಾನ ಈತ್ ಮಲ್ಲಾಂಡು ಒಂದು ಪೂರ ತೋಟ ಅಂಚನೆ ಅವರ ತೋಟಗೆ ವಿಸಿಟ್ ಕೊರ್ಕಂದು ಒಂದು ವ್ಲಾಗ್ ಮಲ್ಪೋಗ ಅಂದು ಬೊಕ್ಕ ಮುಲ್ಲಂಜೆ ಪೇರಾಳೆದು ಒಂದು ಕಷಿತ್ತಾನೆ ಅಲ್ಲ ಕಾಟದ್ದು ಕಷಿತ್ತಾನೆ ಬರ್ಸ ಪನಿ ತೊಂದುಂಡು ಇದಾಗ ಬರ್ಪುಳು ಬಲ್ರ ಕಲ್ಲಿ ಬೊಕ್ಕ ಮುಲ್ಲಿಂಚಿಡು ಲತ್ತಳ್ಳಿದ ಗಿಡ ನಡ್ತೀರ ಎಲ್ಲಿ ಈಗ ರೀಸೆಂಟ್ ಅದು ನನ್ನ ಅದಿಪ್ಪುಡಿಲ್ಲ ಒಟ್ಟು ಲತ್ತಳ್ಳಿದ ಗಿಡ ಉಂಡು ಬೊಕ್ಕ ಒಂದಂತೆ ಅದಕ್ಕೆ ಇಂಚಿಡು ಬೆಂಡೆಕಾಯ್ದು ಫುಲ್ಲು ಉದ್ದಾಗ ನಡ್ತೇವೆ ಒಂದು ಬಟರ್ ಫ್ರೂಟ್ದಾಗೆ ಗಿಡ ಎಲ್ಲ ಗೊತ್ತೇ ಜನ ಅಕ್ಕ ಪಂಡಿದ್ರು ಬಟರ್ ಫ್ರೂಟ್ದ ಗಿಡ ನಡ್ತೇವೆ ಪಾರ್ದೇರು ಅಕ್ಕ ಇಂಚೆಲೆ ಇವತ್ತು ಎಲ್ಲ ಕಡೆ ಪಂಡೆ ಇಲ್ಲಿ ಗಿಡ ಚಿಕ್ಕು ಹಾಕೊಂಡು ಒಂದಲ್ಲ ಒಂದು ಎಲ್ಲಿ ಗಿಡ ಇದು ಮಲ್ಲ ಪೊಲೀಸಲ್ಲಿ ಮಲ್ಲ ಇಟ್ಟು ಹಾಪು ಮೇ ಬಿ ಇಲ್ಲಿ ಕಷಿತ್ತ ಇಲ್ಲಿ ಇಟ್ಟು ಮಾತ್ರ ಇಲ್ಲಿ ಚಾಪಲು ఒక ಫುಲ್ ಇಂಚಿರು ಬಜ್ಜಿದ ತೋಟ ಬಜ್ಜಿ ಯಾವ ಓನುಂಡು ಫುಲ್ ಗ್ರೀನರಿ ಇಂಚು ಟರ್ನ್ ಅಂಡ ಅವೆಗ್ಲ ರೂಮ್ ಲೈಟ್ ಇಪ್ಪು ಒಂದುವೇ ಪತ್ರಡೆ ಗಿರೆ ಉಂಡು
ನಾನು ಆಟಿಕಾರಿ ಮುಗಿಯ ನಾಡದು ನನ್ನ ಪತ್ರಡ್ ಇತ್ತೆ ಒಂದಾಯ್ಬೇಕ ಒಂದು ಎಗ್ಗಲ್ನ ಇತ್ತು ಓನರ್ನ ತೋಟ ಇತ್ತೆ ಅಕ್ಕನ ಕೃಷಿ ಉಂಡು ಓನರ್ನ ತೋಟ ಅಂಡತ ಅಕ್ಕನ ಕೃಷಿ ತೋಪ ಅಕ್ಕಗ ಕೃಷಿ ಪೂರ ಇಂಟ್ರೆಸ್ಟ್ ಜಾಸ್ತಿ ಬಟ್ ಮೂಲು ನೆಲಟು ನಡ್ಪುಲಕ್ಕೆ ಪಾದೆ ಅಡಿಟ್ಟು ಪಾದೆ ಸೊ ಅದು ಗ್ರೋ ಬ್ಯಾಗ್ ಪೂರ ದಿತ್ತೇನೆ ಸುಮಾರು ಸತಿ ಆತಲ್ರಿ ಅದು ಎಕರೆಗಳ ಪ್ರಪೋರ್ ದಿತ್ತೇನೆ ಕ್ಯಾನ್ ತೋಪವೆ ಒಂದು ಹಲಸಂಡೆದ ಗಿಡ ನೆಟ್ಟು ಮಸ್ತ್ ಆಪಿದನು ಅಪ್ಪಗೆ ಕ್ಲೋಸ್ ಹೊರತ್ತ ಕಚ್ಪುಗು ಆಪಿದಲ್ಲಿ ಕೊರೊಂದಿತ್ತೇರೆ ಎಕ್ಲೆಗ್ಲ ಅಕ್ಕೆಲ್ಲ ಸುಮಾರು ಸತಿ ಬೇಕಾ ಸುಮಾರು ಜನ ಕೊರಿಯರು ಇತ್ತೆ ಮಾತ್ರ ಇಲ್ಲಿ ಸ್ವಲ್ಪ ಅಕ್ಕಲ ದೇತ ಜಾಗ ನಡೆದಿತ್ತೇರಿ ಇತ್ತೆ ಮುಲ್ಪ ಪಾಡ್ದೇರಿ ಅಲ್ಪ ಅಕ್ಕಲು ಸೀಟ್ ಪಾಡ್ಬೇರ್ಗೆ ಓನರ್ಲಕ್ ಲಂಚ ಇತ್ತೆ ಒಂದು ಮುಂಚಿದ ಎಂದಕಾಯಿ ಕೊಯ್ಯಾರ ಇತ್ತೆ ಇಂಚ ಇತ್ತಿತ್ತು ಮಲ್ಲ ಉಂಡು ಈ ಕಡೆ ಕೊಯ್ಯೇರಿಗೆ ಯಾರು ಕೊಯ್ಯದ ಬಕ್ಕ ಒಂದು ಬೇವರೆ ಸೊಪ್ಪುದ ಪಕ್ಕ ಒಂದು ಟೊಮ್ಯಾಟೊ ಒಂದು ಮಲ್ಜಲ್ದಿರ ಕೋಡೆ ಬಾಬುಸಿ ಪೊರ್ತಕ್ಕಲ್ಲ ಒಂದು ಮಲ್ಜಲ್ದಿರ ನನ್ನ ನೆಕ್ಸ್ಟ್ ನಾಗರ ಪಂಚಮಿಗೆ ಐಕದು ಮಲ್ಪೇರಿಗೆ ಕೊಡೋರ ಪಕ್ಕ ಒಂದು ಪಲಾವ್ದೆ ಇದೆ ಬಿರಿಯಾನಿ ಪಲಾವ್ದಿರೆ ಉಲ್ದಾರು ಒಲ್ತೊಲ್ತು ಕಾಲ್ದು ಒಂದು ಕೆರೆಲ್ಗದ ಒಂದು ಬದನೆದ ಒಂದು ಪುದೀನದ ನಡ್ತು ಒಂದು ಒಂದು ಲಿಂಬೆದ ಅರ್ಧ ಅಕ್ಕಿ ಲೈಟ್ ಆಯಿನ ಲಿಂಬೆದ ಗಿಡಗೆ ಅವೆಲ್ಲ ಅರ್ಧದ್ದು ನೆಟ್ಟು ಗ್ರೋ ಬ್ಯಾಗ್ ನಡೆದು ಬಿಡ್ತೀರಿ ಬೊಕ್ಕ ಒಂದೀತ್ ಅಕ್ಕನ ನೆಟೆದ ಕೃಷಿ ఒక ಅಲ್ಪ ಇತ್ತಲ್ಲ ಅಲ್ಪ ಗೆತ್ತೇರಿ ಇತ್ತೆ ಅಲ್ಪ ಸೀಡ್ಲೆಸ್ ಲಿಂಬೆ ಉಂಡು ಅವೆಲ್ಲ ತೋಪವೆ ಬಾಬುಶೋ ಪಂಡೆ ಅಲ್ಪ ಒಂದೇಕಲ್ಲ ಬ್ಯಾಕ್ ಸೈಡ್ ಒಂದು ರೆಡ್ ಕಲ್ಲು ಒಂದೇಕಲ್ನ ಕಲ್ಲು ಆ ಪೇಕಡೆ ಚೈತ್ರಕ್ಕೆ ಅರ್ಧಾರೆ ಕಲ್ಲು ಅಲ್ಲ ವಾಷಿಂಗ್ ಮಿಷಿನ್ ಬತ್ತನ ಇರ್ತಕ್ಕೆ ಇತ್ತು ಅರ್ಧನಲ್ಲಿ ಇಜ್ಜಿರಿ ಅರ್ಜನಲ್ಲ ಕಲ್ಲಿಗೆ ಬರ್ಪುನೆ ಕಡಿಮೆ ಬರ್ಸಾಗ ಇಜ್ಜಿನ ಅರೆಗಲಡಣ್ಣ ಅರ್ಧ ಒಂದಿತ್ತೆ ಅರ್ಧ ದಕ್ಕಲ ಸೀಡ್ಲೆಸ್ ಲೆಮನ್ ಒಂದೊಂದು ಹೊಲ್ತು ಬಂದು ನೀರು ನಾವು ಕಬಾಕ್ ಕರ್ದು ಬರ್ನಾಗ ಪತ್ತೊಂದು ಎತ್ತನಾರು ಉತ್ತದ ಇಟ್ಕೊಂಡು ಹೋಯ್ಲಿ ಅವಲಾರಿಗೊಂದು ತೂದು ಕಣ್ಣನ ಕಾಲು ಲಿಂಬೆ ಉಂಡು ಲಿಂಬೆದ ಗಿಡ ಉಂಡು ಇದು ಆತಲ್ಲ ಇಟ್ಟು ಸುಮಾರು ಸತಿ ಆತಲಿತ್ತೆ ಒಂಚು ಉಂಡು ಕೂಡ ಆಯ್ತು ಕಾರು ಅವೈತೆ ಒಂಚು ಗೆಲ್ಲು ಕಟ್ಟದಿತ್ತು ನೆಟ ಮುಲ್ಪ ನಡ್ತೀರು ಈಗೆಲ್ಲ ಒಂದು ಕಾಂಪೌಂಡ್ ಅಂಡ್ ಆಯ್ತು ಆಪೆಕಡು ಮಂದಿರ ಉಂಟು ದೇವಿಯರ್ನ ದುರ್ಗ ಎಂಕ ಕಂಟೆಂಟ್ ಇತ್ತಿಜಿ ಬೊಕ ಏನ ಮಲ್ಪುಲು ಉಲ ಹಿಡ್ಕೊಳ್ಳೋದು ಏಪಲ್ಲ ಉಲ ಇದನ್ನೇ ಬ್ಲಾಗ್ ಮಲ್ಪ ರಾಪುಚಿತ ಸೊಂಚಕ್ಕೆ ಇದೆ ಇವತ್ತು ಅಕ್ಕನೇ ಆಲೆ ಹೋಯ್ತಲ್ಲ ಶಾಲೆ ಇಲ್ಲಿ ತಬ್ಲು ಹೋಗುಂದವಿ ಓನರ್ನ ತೋಟ ಅಕ್ಕನ ಕೃಷಿ ಅಕ್ಕ ಇದೆಲ್ಲ ಬೊಕ ಮೂಲು ಹೂವುಲ ಜಾಸ್ತಿ ಮಲ್ಪರ ಬಿಟ್ಪುಚ್ಚು ನಮಕ್ ಇಂಟ್ರೆಸ್ಟ್ ಇತ್ತು ಮಲ್ಪರ ಹಾಪುಚ್ಚು ದಯಪಳ್ಳಿ ಏಡು ಪೆತ್ತ ನವೀಲು ಒಂದು ವೇಯ್ಪು ನಾನು ಸದ್ಯಕ್ಕೆ ಹೂಲ ಹಾಪು ಇತ್ತೆ ಬುಲ್ತಲ್ದುಂಡು ಸೌಂಡ್ ಲಿಕ್ಲಿಕ್ಕೆ ಏನೊಂದು ಕೇನು ಎಡ್ಡೆ ಕೇಂಡು ಬಾಲೆ ಉಲಾಡ್ದು ಬುಲ್ತನಲ್ಲ ಎಡ್ಡೆ ಕೇನು ಬೊಕ ಒಂದು ಪೂತ ಗಿಡ ತಿರ್ತಿತ್ತುಂಡು ಬಟ್ ಇತ್ತೆ ಪೂರ ವಿತ್ ಶಿಫ್ಟ್ ಮಲ್ದ ಹಂಗೆಲ್ಲ ಬಿಡ್ಪುಜಿ ನಾವೆಲ್ಲ ಬಿಡ್ಪುಜಿ ಅಂದ್ರೆ ಏಡು ಪೆತ್ತ ಬರ್ಪು ನೈ ಕಾಪು ನಟ್ಟು ಎಡ್ಡೆ ಪೂವು ಅವನಿತ್ತು ಗುಲಾಬಿ ಬಟ್ ಇತ್ತೆ
ಅಂದಾದಿತ್ತಲೇಕಲ್ಲ ಇಲ್ಲಿದ್ದ ವ್ಲೋಗ್ ತೋಟ ತೋಪುನಲ್ಲ ಆ ತೋಟ ತಿರ್ಗುನಲ್ಲ ಏನ ಪೂರ ಇತ್ತು ನಾನು ದ ಫ್ರಾನ್ಸಿಮಾ ದೇ ಫ್ರಾನ್ಸಿ ಓಕೆ ಈ ರೀತಿ ಬ್ಲಾಗ್ ಇಡೆಗೆ ಹೇಳಿ ಮಲ್ತದ್ದು ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಪ್ಪ ಅನ್ನೋದು ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಹಚ್ಚಲು ಬೇಗ ಬೇಗ ಸಬ್ಸ್ಕ್ರೈಬ್ ಅಲ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅನ್ನೋದು ಇಲ್ಲಿ ಬ್ಲಾಗ್ ಇಡೆಗೆ ಎಂಡ್ ಮಲ್ಪೆ ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಟಾಟಾ ಟೇಕ್ ಕೇರ್ ಬಾಯ್